ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ನಿತ್ತ ವೀಡಿಯೋಡು ನಿಕಲೆಗೆ ನಾ ವಾಯ್ಸ್ ದಾತ ಎನರ್ಜಿ ಇಜ್ಜತ ದಾತನ ಚೇಂಜಸ್ ಉಂಡತ ಅನ್ ಫೀಲ್ ಆವು ಐಗೋಸ್ಕರ ಇತ್ತೆ ಸುರುಕೆ ಪನೊಂದುಲೆ ದಾಯಪಣ್ಣ ಹಿಂಗೆ ಕೋಲ್ಡ್ ಆಗ್ತದೆ ಖಾಲಿ ಕೋಲ್ಡ್ ಅತ್ತು ಫೀವರ್ ತೆಮ್ಮ ಬೊಕ್ಕ ಸಿವಿಯರ್ ಪಂಡ ಸಿವಿಯರ್ ಹೆಡ್ಡೇಕ್ ಆವೆ ಮಂಡೆ ಕಾಂಡೆ ಲಕ್ನಗನೆ ಇದು ಮಾತ ಪದೊಂದು ಲಕ್ಕಿಯಾನು ತರೆಬೇನೆ ಅಂತೂ ಎಕ್ಸ್ಪ್ಲೇನೇ ಮಲ್ಪರೆ ಆಪುಜಿ ಆತ ತರೆಬೇನೆ ದಾದ ಮಲ್ತೆ ಪಂಡ ತಾನೇ ಶಾಲೆಗೆ ಪೋಯ್ ಕೂಡಲೇ ತರೆಗೆ ಗಟ್ಟಿ ಕರ್ಚಿಫ್ ಕಟ್ಟದು ಮಾತ್ರೆ ಪೂರ ದೆತ್ತೊಂಡು ಜೈದಿನಿ ಬೊಕ್ಕ ಪಿರ ಮಧ್ಯಾಹ್ನ ಒನಸ್ ಮಲ್ತದ ಪಿರ ದೆತ್ತೊಂಡೆ ಐಕ್ ಮಾತ್ರ ಲಕ್ಕಿನಿ ಬೊಕ್ಕ ಯಾನ್ ಲಕ್ಕಿನೇ ತಾನೇ ಶಾಲೆಡ್ದು ಪಿರ ಬತ್ತಿ ಬೊಕ್ಕ ಪಂಡ 2:45 ಆತು ತರೆಬೇನೆ ಇತ್ತು ಇತ್ತೆ ಬಯ್ಯ ಅನಾಗ ಐ ಥಿಂಕ್ ಐ ಆಮ್ ಫೀಲಿಂಗ್ ಬೆಟರ್ ಮೋಸ್ಟ್ಲಿ ಮಾತ್ರೆದ ಪವರ್ ಪೋಯ್ ಬೊಕ್ಕ ಪಿರ ಬರ್ಪುಡದಾದ ನಾನು ಹಿಂಗೆ ಫೀಲ್ ಆವೊಂದುಂಡು ಈ ಸಲ ಒಂದೊಂಜಿ ವೈರಲ್ ಫೀವರ್ ಮಾತ ಕಡೆಲ್ಲ ಸ್ಪ್ರೆಡ್ ಆವೊಂದುಂಡು ಮಸ್ತ್ ಪಂಡ ಮಸ್ತ್ ಬಚ್ಚಾವುಂಡು ಒಂಜೇ ದಿನ ಪೋಪು ನಂಚಿನಲ ಅತ್ತು ನಮ್ಮ ಏತು ಜಾಗ್ರತೆ ಮಲ್ತಿಂಡಲ್ಲ ಇಲ್ಲದಕ್ಕಲು ಪಿದೈ ಪೋಪುನಕುಲು ಆಫೀಸಿಗೆ ಅಥವಾ ಸ್ಕೂಲಿಗೆ ಪೋಪುನಕುಲು ಬನ್ನಾಗ ಪತ್ತೊಂದು ಬತ್ತೇಡೆ ಇಲ್ಲದಕ್ಕಲೆ ಮಾತೆರೆಗ್ಲ ಸ್ಪ್ರೆಡ್ ಆಪುಂಡು ಸೊ ಮಾತೆಲ್ಲ ಟೇಕ್ ಕೇರ್ ಅನ್ ಪನೊಲಿ ಆತೆ ಬರ್ಪುನಂಚಿನ ಎಂಚನ ಬರ್ಪುಂಡು ದಾಲ ಮಲ್ಪರೆ ಆಪುಜಿ ಬಟ್ ಟೈಮ್ ಟ್ಯಾಬ್ಲೆಟ್ ದಿತ್ತೊಂದು ಗುಣ ಮಲ್ತೊಳ್ಳೆ ಒಂದು ಸ್ಯಾಟರ್ಡೇ ಕಾಂಡೆ ಅನ್ ಶುರು ಮಲ್ತಿದ್ದಿನ ವೀಡಿಯೋ ಮಮ್ಮಿ ಇಂಚನೆ ಪಿದಾಯ್ ಪೋದಿತ್ತಿನಾಗ ಬಂದಾಗ ಫ್ರೆಶ್ ಆಯ್ನ ಕೆಂಪು ಪತ್ಪೆ ಸೊಪ್ಪು ಕನದಿತ್ತೆ ರವಿನಿತ್ತೆ 3 ದಿ ಒಂದುಲೆ ದಾಯಪಣ್ಣ ಕಜುಪು ಮಲ್ಪೊಡುತ್ತೆ ಐಗೋಸ್ಕರ ಮಸ್ತ್ ಫ್ರೆಶ್ ಇತ್ತು ಕಜುಪುಲ ರೆಡ್ ಕಲರ್ ಅಣ್ಣ ಗೊತ್ತುಂಡೆ ಬೀಟ್ರೂಟ್ ಅಥವಾ ಒಂದು ಪತ್ಪೆ ಸೊಪ್ಪು ಕೆಂಪು ಪತ್ಪೆ ಸೊಪ್ಪು ಸಾರು ಮಲ್ತುಂಡು ಅಂಚನೈತೆ ಆಯ್ತಾ ಕಲರ್ ಬಿಟ್ಬಿಡತ್ತೆ ಸೊ ಕಜುಪುಲ ಕೆಂಪು ಆತನು ಕಜುಪು ಮಲ್ತದಾಂಡು ನುಪ್ಪು ಬಗ್ಗ ದಾಂಡು ಸೆಟ್ಟಿಂಗ್ ಬೇಲೆ ಆಂಡು ಅರ್ಥದಾಂಡು ಯಾನಿತ್ತೆ ಒಚ್ಚೊಂದುಲ್ಲೆ ಅಂಚನೆ ಲಾಸ್ಟ್ ವೀಡಿಯೋ ನಿಕುಲ್ ಮಸ್ತು ಜನ ತೂತಾರೆ ಏತು ಜನ ತೂತಾರೆ ಗೊತ್ತುನೆ ಎಕ್ಸ್ಪೆಕ್ಟೇ ಮಲ್ದು ಜಾಂಡು ಏತು ಜನ ತೂತಾರ ನಿಕುಲೇ ಪೊತ್ತೂಲೆ ಇರಾಂಡಲ್ ಆ ವಿಡಿಯೋನ ಮಿಸ್ ಮಲ್ದಿತ್ತಾಡ ಜಸ್ಟ್ ಕ್ಲಿಕ್ ಮಂತದ್ದು ತೂಲೆ ಐಟು ಕೆಲವೊಂಜಿ ಪರ್ಸ್ನಲ್ ಟಾಕ್ಸ್ನ ಆತಡು ಸೊ ಇನ್ನಿತ ವೀಡಿಯೋ ಅಂತೂ ಸ್ಟಾರ್ಟ್ ಆತಡು ಎಲ್ಲ ಮಿಸ್ ಮಲ್ಪಂದೆ ಎಂಡು ಮುಟ ಮಿಸ್ ಆಯ್ತು ಸ್ಕಿಪ್ ಮಲ್ಪಂದೆ ಎಂಡು ಮುಟ ತೂಲೆ ಅಂಚನೆ ಮಧ್ಯಾಹ್ನ ಕಬಾಬ್ ಇತ್ತಡು ತನಿಷ್ ಅಂತೂ ಫುಲ್ ಹ್ಯಾಪಿ ಎಲ್ಲ ಹ್ಯಾಪಿನೇ ಕಬಾಬ್ ಪೂರ ಇತ್ತಂಡ ಸೊ ಫ್ರೆಶ್ ಆಯ್ನ ಕಬಾಬ್ ರೆಡಿ ಆತಡು Eso que pincha, ¿verdad? ನೀರು ಬರುತ್ತೆ ಮಲಪುಲಿ Kucila. Kucila. ಗುಡ್ ಮಾರ್ನಿಂಗ್ ಗಾಯ್ಸ್ ಒಂಜಿ ಕಾಂಡೆ ಲಕ್ಕದು ತಿಂಡಿ ತಿನ್ನೊಂದುಂಡು ಆಯ್ತಾ ಆಯ್ಕೆ ಬಡಾನೆ ಏಪಲ್ ಇಂದು ತೂಲ ಚಪ್ಪೆ ಸೋಡಾ ಮಳೆ ಬರ್ತಾ ಉಂಟಾ ಖುಷಿ ಒಂದು ಕಾಂಡೆ ಇಂಚೆನೆ ಲಕ್ಕನಾಗ ದಯಪಂಡ ಫಸ್ಟ್ ಟೈಮ್ ಡೋರ್ ಓಪನ್ ಆನಾಗ ಯಾನು ಅವೇನು ಬುಡ್ಪುಜಿ ಏನು ಗೊತ್ತುಂಡು ಸೆಕೆಂಡ್ ಟೈಮ್ ಡೋರ್ ಓಪನ್ ಆನಾಗ ಯಾನು ಬುಡ್ಪೆ ಏನು ಗೊತ್ತುಂಡು ಅಪ್ಪಾಗ ಫುಲ್ ಆ್ಯಕ್ಟಿವ್ ಆಪುಂಡು ಇತ್ತೆ ಫಸ್ಟ್ ಟೈಮ್ ಡೋರ್ ಓಪನ್ ಮಾಡ್ತೀನಿ ಬಟ್ ಇನ್ನು ಯಾಕೆ ಬೇಜಾರು ದಯಪಂಡ ಬರ್ಸ ಬರೋದುಂಡು ಯಾನು ಬುಡ್ಪುಜಿ ಏನು ಗೊತ್ತುಂಡು ಇತ್ತೆ ಜೋರು ಬತ್ತುಂಡು ಅವೇ ಒಂಚೂರು ಉಂಟುಂಡು ಜೋರ್ ಪಂಡ ಜೋರ್ದ ಬರ್ಸ ಇನಿ ಸಂಡೇ ಕಾಂಡೆ 7:30 ಗಂಟೆ 8:22 ಆಂಡು ಟೈಮಲ್ಲಿ ಪಿರ ಬರ್ಸ ಸ್ಟಾರ್ಟ್ ಆಂಡ್ ಓಕೆ ಬರ್ಸ ತೂಯರತ್ತೆ ಇತ್ತೆ 8:22ಗೂ ನಿಕಲೆಗೆ ಬರ್ಸ ತುಚ್ಪಾದು ಯಾನು ಇಡ್ಲಿ ತಿನ್ನರೆಗೆ ಬೈದೇನಿ ಇಡ್ಲಿ ಬ್ರೇಕ್ಫಾಸ್ಟ್ಗೆ ఒక ಚಟ್ನಿ ಇಜ್ಜಿ ಕರೆಂಟ್ ಇಜ್ಜಿ ಕಾಂಡೆ ತಿಂಚಿ ಕರೆಂಟ್ ಬರ್ಪುನ ತೋಜುಜಿ ಅಂಚಾದು ಕೋಡೆದ ಪದಿಂಗಿ ಗಶಿದೊಟ್ಟು ವಿ ಆರ್ ಈಟಿಂಗ್ ಇಡ್ಲಿ ಏರ್ಲೆಜ್ಜೇರಿ ಯಾನ್ ಮಾತ್ರ ಮೇರು ತನೀಶ್ ಪುರ ಇನಿ ಸಂಡೇ ಐತೆ ಅಂಚ ನನ್ನೆಲ್ಲ ಜೈದಿರ್ ಲಕ್ಕದು ಜೇರಕ್ಕುಲೊಂಜಿ 9:30 ಮುಟ ತೂಬೆ ಲಕ್ಕಿ ಜೆರಡೆ ಆನೆ ಪೋದ್ ಲಕ್ಕವೆ ಬರ್ಸಲ ಉಂಡು ರೂಮುಡು ಬೊಲ್ಪಾಯಿನೇ ಗೊತ್ತಾವನ್ ಫುಲ್ ಕತ್ತಲೆ ಉಂಡು ಯಾನಾರು ಒಂಜಿ ವೀಡಿಯೋ ತೊಚ್ಪಾದೈತೆ ನಿಕಲೆಗೆ ಎಂಕಲ್ನ ರೂಮು ಬರ್ಸಗ್ ಮುಗಾಲ್ ಪೂರ ಐತೆನ ಫುಲ್ ಡಾರ್ಕ್ ಉಪ್ಪುಂಡು ಅಂಚ ಕತ್ತಲೆ ಎನ್ನುದಾಕುಲ್ ನನ್ನೆಲ್ಲ ಅದು ಯಾನ್ ಲಕ್ಕಿ ಬುಕ್ಕ ಅಂದಜಿ ಯಾವು ಬೊಲ್ಪಾತುಂಡು ಮೂಲಕ್ಕದೋಲು ಒಂದು ಬಟ್ ಕತ್ತಲೆ ಐತೆನ ಲಕ್ಕರೆ ಮನಸ್ಸೆ ಆಪು ಜೊತೆ ತುಲೆ ಇಲ್ಲ ಯಾನ್ ನಿಕಲೆಗೆ ಸರಿ ತೋಜುವೇನ ಇಜ್ಜೆನ ಡಾರ್ಕ್ ಉಂಡು ಖುಷಿ ಆಪುಂಡು ಬರ್ಸ ತೂವರೆ ವೆದರ್ ಕೂಲ್ ಆದುಪ್ಪುಂಡು ಎಂಜಾಯ್ ಮಲ್ಪ ಒಂಜಿ ಥರ ದಾದ ಪನ್ಪೇರು ಒಂದೊಂಜಿ ಅಟ್ಮಾಸ್ಫಿಯರ್ ಮಸ್ತ್ ಖುಷಿ ಆಪುಂಡು ಮರಿಯಲಡು ನಮ್ಮ ಊರುಡು ಅಂಚ ಖುಷಿಗೆ ಇನಿ ಕಾಂಡೆನೇ ಲಕ್ಕದು ಕಮ್ಯುನಿಟಿ ಪೋಸ್ಟಡ್ ಒಂಜಿ ಪೋಸ್ಟ್ಲ ಪಾಡೆ ನಿಕುಲ್ ತೋದಿತ್ತಾಡ ದಾದ ಪೋಸ್ಟ್ ಅಂದದು ಅವು ಗೊತ್ತುಪ್ಪು ಈ ವಿಡಿಯೋ ಏಪ ಬೈದನ ಬಟ್ ಸಂಡೇ ಕಾಣೆ ನಿಕುಲ್ ಒಂಜಿ ಪೋಸ್ಟ್ ತೋದುಪ್ಪರೆನ್ನ ಅಂಚ ಖುಷಿ ಆದ ಒಂಜಿ ಪೋಸ್ಟ್ ಪಾಡಿನಿ ಬೊಕ್ಕ ಬಟ್ ಬಂಗದ ಕಲೆ ಖಂಡಿತ ಬಂಗ ಪುಂದಾಲ ಮಲ್ಪರೆ ಆಪು ಜೊತೆ ಸಾದಿ ಇಜ್ಜಿ
ಈ ಬರ್ಸ ಏರೆಗ್ಲ ಕಷ್ಟ ಕೊರರೆ ಬಲ್ಲಿ ಯಾನೇನು ಖುಷಿ ಕೊರೋಡು ಬರ್ಸ ಕಷ್ಟ ಏರೆಗ್ಲ ಕೊರರೆ ಬಲ್ಲಿ ಅಂದ್ ಯಾನ್ ಏಪಲ ನಟ್ಟುವೆ ದೇವೇನಾಗ ದೇವೇಡ ನಟ್ಟಿನಾಗ ಸತ್ಯೆಲ್ಲ ನಟ್ಟುವೆ ದೇವರೇ ಬರ್ಸ ಉಂಡು ಬರ್ಸಾಗ ಏರೆಗ್ಲ ಕಷ್ಟ ಒಂಜಿ ಕೊರೋಚಿ ಭೂಮಿನ ತಂಪು ಮಲ್ಪು ಮಾತ ಕಡೆಯಲ್ಲ ನೀರು ಮಾತ ಜಿಂಜಡು ಎಡ್ಡೆ ಬರ್ಸ ಕೊರು ಹಾಯ್ ಬರ್ಸ ಕೊರೋಚಿ ಅಂದ್ ಯಾನ್ ಕೇನ್ವೆ ಸತ್ಯಲ್ಲ ನಿಕುಲ ಕೇನ್ಲಾವೆ ಎಂಕುಲು ಕೇನ್ಯಾತು ನಮ್ಮ ಪ್ರೇಯರ್ ದೇವರಿಗೆ ಮುಟ್ಟೋಡು ದೇವರ ಅಂಚೆನೆ ಮಲ್ಪೇರು ಪನ್ಪುನ ನಂಬಿಕೆ ಎನ್ನ ಸೊ ಏನತ್ತೆ ಇಡ್ಲಿ ತಿನ್ಪೆ ಚಟ್ನಿ ಶೋ ಕಾಪುನು ಬಟ್ ಕರೆಂಟ್ ಜಿನದಾದ ಮಲ್ಪುನತೆ ಬೇಗ ಬೇಗ ಇಡ್ಲಿ ತಿನ್ಕೈತೆ ಎನ್ನ 4 ಚಮಚದ ಕಾಫಿ ಅಲ್ಲೇ ಕಲಪ ಒಂದಲ್ಲೇ ಸಕ್ಕರೆ ಸರಿ ಪಾಡ್ದು ಖಾಲಿ ಇಡ್ಲಿ ಬ್ರೇಕ್ಫಾಸ್ಟ್ ತಿನ್ನರೆ ಹಿಂಗೆ ಸರಿ ಆಪುಜಿ ಪರರೆ ದಾಂಡಲ ಬೋಡು ಕಾಫಿ ಹಾರ್ಲಿಕ್ಸ್ ಬೋಮಿಟ ಬೂಸ್ಟ್ ದಾಂಡಲ ಮಲ್ಲೆಜ್ಜಿ ಅಪ್ಪಾಗ ಒಂಜಿ ಬಾಯಿ ತಿಂಡಿ ಅಡೆಗೆ ಒಂಜಿ ಸಿಪ್ ಒಯ್ತೊಂಡ ಕಾಫಿಯ ಬೇತೆ ಚಾ ಪಟ್ಟುಜಿ ನಾನು ಚಾ ಎಂಚ ಉಂಡೊಂದಲೇ ಗೊತ್ತುಜಿ ಅಂಚ ಪರ್ನಾಗ ಒಂಜಿ ತಿಂಡಿದ ಟೇಸ್ಟೇ ಬೇತೆ ಸೊ ಇದೆ ಕಾಲೆ ಇಡ್ಲಿ ತಿನ್ನೋದು ಹೆಂಗೆ ಕೆಟ್ಟೆ ಅವನಿಜ್ಜಿ ಒಂಜಿ ಬಾಯಿ ಕಾಫಿ ಕೂಡ ಇಂಕೆ ಮೂಲೆ ದಿತ್ತೆ ಬಾಯ್ಡೆ ಸೊ ಲೆಟ್ ಮೀ ಈಟ್ ಮೈ ಬ್ರೇಕ್ಫಾಸ್ಟ್ ಅತ್ತ ನಾನು ಯಾನೇ ಪನ್ನಗ ಬ್ರೇಕ್ಫಾಸ್ಟ್ ಅಂತ ಬಂದು ಉಡ್ಪೆ ಅವು ಅಂಚ ಬತ್ತು ಹೋಗ್ಪು ನಿಂಗೆ ಓಕೆ ನಾನು ಬೇಗ ತಿಂಪೇವೆ Wow, it is so good. Ada, ikut aja, punarik neru. Ar patu din kucce. Second koro. Dada. Papa. Nikenan muttare pursa tidda. Didi navene pattuva. Bala. Iya bala bodanda. Oh, batte untu batte. First aven gidappu. Enki ishta ijjo. Iya aven muttune enki ishta ijji. Bila tulage. Ala nirpunu tulage. Yenella muttare ijji. Good girl. Yan kulluve bodanda matra enan muttu. Enan matra moke man. Kuchu. Abara po. Kuchi. Kaya kuchu. Papa kuchu. Ashijji. Kuchu papa. Batte untu nikkite raddu nerpe. ಈ ಬರ್ಸ ಬೇತೆ ಬೇಕು Papa kuchu. Bala hi pa. He good girl. batte Bala. Good girl. Balle puta. Balle. ಓಯ್ ಬೀಳತ್ತು ಹೋಗೈತೆ Kuchu puta. ಉಚಿ ಪುಟ್ಟತ್ತವು Kuchi. ಜಕ್ಕೆಲ್ಡು ಕುಲ್ಲರೆ ಕುಲ್ಲಗೆ Kuchu. ಅವೇನ್ ಕುಲ್ಲವ ಜಕ್ಕೆಲ್ಡೇನೆಲ್ಲ ಕುಲ್ಲವು ಜೋ ಅವು ಇಷ್ಟ ಹೆಚ್ಚು ಅವೇನ್ ಬಿಡ್ತಾರೆ ಬರೀ ಓ ಮೈ ಗಾಡ್ ಕೋಪ ತುಲಗೆ ಇಷ್ಟ ಹೆಚ್ಚು ಹೆಂಗೆ ಅವೇನ್ ಮುಟ್ಟಿನ ಪಂಡ ಅರ್ಥ ಪೂಜಾ ಅವನು ಫಸ್ಟ್ ಗಿಡ ಪೊಡಿಲಾರ್ದು ಯಾನ್ ಮಾತ್ರ ಪೊಡಿ ಐಕಲ ನೆರ್ಪುನ್ ರಟ್ಟು ಮಾತ್ರ ಒಂದೊಂದು ಚಿಪ್ ಅಂದ್ಕೊಂಡು ಡಿಂಗ್ ಡಿಂಗ್ ಅಯ್ಯೋ ಅವಿತೆ ಫುಲ್ ಅಡಾಯ್ ಮಲ್ಪುಡಿಯರ್ ಬರ್ಚಿ ಐಕಿತ್ತವೆನ್ ತೂಂಡ ಪೂಜಿರ್ ಪತ್ತದಾರ Bala dance one. Bala. ಇಲ್ಲ ಏನಾದ್ರು ಗುಡಾಡಿ ಆ ಪುಚ್ಚನ್ ಗಿಡ ಪೂಜೆನ ಯಾನು ಜಕ್ಕೆಂಟು ಕುಲ್ಲರೆ ನೆಂಚಿನ ಅರ್ಧ ಜಪ್ಪುನು ಸರಿ ಚೆಪ್ತಾರೆ ಡಿಯರ್ Sari kuchu. ನೆಂಚಿನಯ್ಯ Sari jokku. Pull down. ಅಯ್ಯೋ ನೀವು ಸ್ಟೈಲ್ ನೆತ್ತ ಮೊಸಾಳೆ ಜೈದಿನ ಲೆಕ್ಕ ಜೈದುಂಡು ಮೊಸಾಳೆ ಅಂಚನೆ ಕುಲ್ಲುವೆ
ಮಾತ್ರ ನಾನು ಚೂರು ಮೋಕೆ ಮನ್ ಪಾವ ಇಂಕಿಷ್ಟ ಈ ಪಂಡ ತಿರ ಬೀಲ ಪಂದರೆ ಅಲ್ಲ ಅಲ್ಲ ಕೈತುಲ್ಲ ಅಯ್ಯೋ ದೇವ ಅಂಚೆಲು ಇಂಕಿ ಪಂಡ ಇಷ್ಟ నేను ఫస్ట్ గిడ పొడు ఇమెడితే పూర ఆయని మెంచి బర్పును ఎన్న మోకెన్ పూర గిడపును bala bala poina bala అల్ల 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 idala ఈ ఒయిక్కల ఆయన బుడు బొక్క ఏనల్ల బుడు బొక్క ఉండైకు గిడ ఫ్యాన్ తుకేడి యారోరా ఇంకా ఇಷ್ಟ ఇజ్జి ఆ రైడ్ పోయి రైడ్ ಅವಲಾಯ್ಪಾಡು ಆಂಬೂರ್ಚೆನ್ ಕೀಬೋರ್ಡ್ ಚಂಡಿ ಅಪ್ಪುಂಡಿಯರ್ ಬುಂಡ ಓಡು ಮಗ ಬಾಜೆಲ್ ಹತ್ತನ ಬಾಲ್ ನಾಡುಂಡಿಯರ್ ಅಲ್ಲ ಬಾಲ್ ಕನ್ನತೀನಿ ಮಂಗದ ಕಿನ್ನಿ ಹೊಡೆಕೊಂಡು ಪರ್ಪುಜಿ Stop. Stop. Come. Stay down. Sit. ಐಕ ಗೊಬ್ಬರ ಉಂಟು ಟಿಯರ್ ಆಶಿ ಬೇರೆ ಜಿರಡ್ಡಿ ಜನಕ್ಲ ಕಾಂಡಿ ಚುಚ್ಚುಂದದ ಬೈಕ್ ಮಾಡ್ಬೋಲ ಇದು ಕ್ಲೋಸ್ your mouth ಕ್ಲೋಸ್ ಅಂತ close your mouth ಕ್ಲೋಸ್ ಮಲ್ಕೊಂಡು ಡಿಯರ್ ಚುಚ್ಚೋರಾ ಡಿ ದಿನ ಉಡ್ಡೋಡು ಹೊಡೆ ಬರ್ತೇನೆ ಖುಷಿ ಅಲ್ಲ ಅವೇ ಕಂತು ಪಾಡಿ ಸೆಕೆಂಡ್ ಕೊಡು ಅಜ್ಜಿ ಬೇಗ ಸೆಕೆಂಡ್ ಕೊಡು ನೋಡಿ ಸೆಕೆಂಡ್ ಕೊಡು ಅಂಚಿ ಕೊಡು ದಾಯಿ ಕೊಡು ಸೆಕೆಂಡ್ ಕೊಡು 5 ಕೊಡು ಗುಡ್ ಗರ್ಲ್ ಮತ್ತೆ ಪಕ್ಕು ಅಂಕಲ್ ಓ ಕಾರ್ದಕ್ಕಿ ಇರ್ ದೂರ ಅದರ